ಪಂಡ ಹೋಪಡ ಮಾಮಡ ಅಂತ ಹೆಚ್ಚ. ಮಾಮಿ ಮಾಮಿ, ನಿಮ್ಮ ಕೂದಲಿನ ರಹಸ್ಯ ಅರ್ಧ ಬೈದಿನಿ. ಅವು ಅವೇ ಕಸ್ಟಮರ್ ಬಂದಾಗ ಡ್ರೆಸ್ ತೋರಿಸ್ತಾರೆ ಅಂದೇ ಬೈದೀನಿ. ಈ ಪನೋಡು ಕಸ್ಟಮರ್ ಬಂದಾಗ ಇತ್ತಿನ ಇಂಚ ತೋರಿಸ್ತಾರೆ. ಓ ಓ ಓಲ. ಮಮ್ಮಿ ಪೋಲ್ದಿನಿ, ನಿಕ್ಲಿಕ್ ಮಿನಿ ಡ್ರೆಸ್ ಬಲೆ ಇತ್ತಲ್ಲ, ಆಕಲ್ ಸೆಕೆಂಡ್ ಕ್ಲಾಸ್ ಬಲೆ ಆಯ್ತು. ಸೊ ಹಾಯ್ ಮಾತಾಡಿಲ್ಲ, welcome back to the channel Dream Vlogs Kudla. ಮಸ್ತ್ ಟೈಮ್ ಆಂಡ್ ವ್ಲಾಗ್ ಮಲ್ಪ ಬಂದೆ. ಇನಿ ಮಾಮಿಲ್ ನೋಡಿಲ್ಲ, ಮಾಮಿಲ್ಲದ ದೈವದ ಅಗೆಲುಂಡು. ಸೊ ತೂಕ ಮಾತ ಲಾಸ್ಟ್ ಟೈಮ್ ನಮ್ಮ ಮಾತ ಲಾಸ್ಟ್ ವೀಡಿಯೋ ಮಾತ ಅಲ್ಟಿಮೇಟ್ ಪ್ರತಿಭೆಲ್ ಮಾತೆರ್ಲ ಬೈದೇರು. ಸೊ ಇಂಥ ವೀಡಿಯೋ ಎಂಚಾಪುಂಡು ಗೊತ್ತುಜಿ. ಸೊ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ. ಅಂಚನೆ ಏರ್ ಮಾತ ಚಾನಲ್ ಹೊಸತಾತು ಒಂದಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಬೊಕ್ಕ ನನೊಂಜಿ ಬಣ್ಣ ಕಮೆಂಟ್ಲ ಮಲ್ಪಲೆ. ತೋಕ ಇನ್ನಿತ ವಿಡಿಯೋನ ಸ್ಟಾರ್ಟ್ ಮಲ್ತೊಂದುಲ್ಲ. ಸೊ ಇಂದು ಬಯ್ಯದ ಅಗೆಲಿಗೆ ಕೋರಿ ರೆಡಿ ಆವೊಂದುಂಡು. ಅಗೆಲಿಗೆ ಪಗೆಲಿಗೆ ಅತ್ತು ಎಂಕ್ಲೆನ ಆಂಟಿ ಇಲ್ಲ, ಆಂಟಿ ಅತ್ತು, ಮಾಮಿ ಪಿಂಕಿನ ಆಂಟಿ. 72% ಎಂಚಿನ? ಸೊ ಬೊಕ್ಕ ಮೂಜಿ ಫೀಟ್ ಮುನ್ನಿ ಮುನ್ನಿ. ಮುನ್ನಿನ ಜೋಡಿ ಬೈಜಾಲ. ಮುನ್ನಿನ ಬೀಲ ಇಜ್ಜಿನಿ. ಕಾಲ್ ಮಂತೆ ಆ ಮಂತಾಲು ಮುರಣಿ ಬಂದಿತ್ತಲ್ಲ ಎಕ್ಸಾಮ್ ಉಂಡು ಅಂಚಿತ್ತೆ ಕಾಲ್ ಅಂತ ಬಂದಾಗ ಅಂತ. ಚಿಕ್ಕ ಅಲೆ ಅಲೆ ಅಲ್ಲ. ಕೋರಿ ಅಂತಾರೆ ತರುವ. ಅವು ನೆಕ್ಸ್ಟ್ ಕರುವ. ಅಂತ ಅವೇನ ಕೇಂದ್ರ. ಕರುವನ. H O D, head of the department. ದಾದನ್ food ಪನ್ ಲೆಪ್ಪ. ಪುಂಡಿ ಮೈಸ್, ಪುಂಡಿ ಮೈನಸ್ ಅದ. ಏತ್ ಏತ್ ಪುಂಡಿ ಪೇಪರ್ ಒಂಜಿ ಮೇಟ ಮಲ್ಲ ತುಲಗೆ ಆಗಿತ್ತು. ಒಂಜಿ there ಉಂಟು ಹೊರ ಇನ್ನು ವಾಟ್ಸಪ್ ಓಪನ್ ಮಾಡ್ತದೆ. ವಾಟ್ಸಪ್ ಓಪನ್ ಮಾಡ್ತದೆ. ವಾಟ್ಸಪ್ ಒಂಜಿತ್ತು ಓಪನ್ ಮಂತ್. ಅಂತ ಅಲ್ಲ, ಮುಂಗೆ ಮಲ್ಲ ಆಗ್ತೀನಿ. ಮುಂಗೆ ಮಲ್ಲ ಮುಂಗೆ. ನಾನೇ ಬೇತಂಡಿಗೆ ವಾಟ್ಸಪ್ ಓಪನ್ ಮಾಡ್ತದೆ ಅವರಿಗೆ ಮಲ್ಪುಜೆ ಗಾಯನ ಮಿತ್ತದೇ ಇದೆ. ನೀರು ದೆಪ್ಪಲಿ. ಪಿಂಕಿ, ವಿಷಯ ಗೊತ್ತನಾ? ಮನೀಷ್ನ ಮುಂಗೆ ಮಲ್ಲ ಆತನ ಕೈತ ಅವು ಇನ್ನು ಮಲ್ತಿಜದ ಕೈ. ನಮ್ಮ ಶ್ರೀಯನಲ್ಲಿ ಅವಸ್ಥೆ ಆಯ್ಜಿ. ನಾವು ನಿಜ ಕಾಸೊಂದು ಪೆಜ್ಜರ ಓಪಿನ್ ತೂನಾಗ ಅಲ್ಪ ಅಲ್ಪ ಉಂಟು. ಏನ್ ನಾಗೇಶ್ ಅಣ್ಣ ಪನ್ಪುನು ಕಾಸು ದಾಲ್ತನ ತೂಕ. ಅಂಚ ಕಾಸು ಬಿರ್ಕುದನ ಇಂಚನ. ಲಾಸ್ಟ್ ಟೈಮ್ ಹಾಗಾದ ತೂದು ಪೋಲಿ ಫುಲ್ ಬರ್ಸ ಇತ್ತಂಡು. ಈ ಸರ್ತಿ ಫುಲ್ ದೊಂಬುಂಡು. ಮುಕ್ಲೇಡಗೆ ಏನಕ್ಕೆ ದಾದ ಉಂಡು ಅಂಚಿನ ಒಲ್ಲ ಲೇಡೀಸ್ ಗರ್ಲ್ಸ್ ರದ್ದಿತ್ತಲ್ಲ ಮಾರ ಬಸ್ಸಲ್ಲಿ ಹೋಗ್ತಾರಲ್ಲಿ ದೊಂಬುಲು ಹೋಗ್ತಾರಲ್ಲ. ಏ ಓಡ್ ಬರ್ಸತ್ತ. ಹೋಯ್ತ ಪಂಡರಿ ಕೇಂದ್ರ ತುಯರ ಅವರ ವಿಡಿಯೋ ಅಂತ ಕೇಂದ್ರ ಹಾಕಲ ಬಾಯಡ ಬಾಯಡವರ ಒಂದು ಅಭಿಪ್ರಾಯ ಕೇಳಿ ಹೋಯ್ತ ಅಂದೆ. ನೆಕ್ಸ್ಟ್ ಲಾಸ್ಟ್ ಟೈಮ್ ಅಕ್ಕ ಕನ್ಫ್ಯೂಷನ್ ಆದ ವಿಡಿಯೋ ಉಪ್ಪುನ ಪರಿಸ್ಥಿತಿ ಬರ್ಬೋದು. ಫೈನಲ್ ಡಿಸಿಷನ್ ಪಂತೇವೆ ಅವರ. ಅಂದಿ ಅವೆ ಇದತ್ತಾನ ಐಕೊಂಚ ನೀರು ಪಂದ ಲಿಂಬು ರೋಲ್ಯಾಕ್ಸ್ ಆಂಪೇರ್ ಡಿಲ್ಲಿ. ಓ ಅಣ್ಣ, ಎಂಚಿನ ಸ್ಪಿನ್. ಆಯ್ತು, ಕಾರು ರೆಕ್ಕೆ ಪತ್ತು ವೈಪಿಗೆ ಸೀದಾ ಬರ್ಪೂಜೆ ಒಂಜೆಟ್ಟಿ ಹೊರಟೆ. ಹೆಂಚಿದೆ ಮುನ್ನ. ಹತ್ತು ಅಕ್ಕ. ಇನ್ನೊಟ್ಟು ಡ್ಯಾನ್ಸ್ ಸ್ಪೆಷಲಿಸ್ಟ್. ಎಂಜಿನ್ ಸ್ಪೆಷಲ್. ಚಿಕ್ಕನ ಇಡ್ತಾ ಇನ್ನ ತುಂಬ ಆಪುಂಡಲೆ. ಕಾರ್ ಕೊಡ್ತು ಹೋಯ್ತು. ಸತ್ಯ ಮಂದಿ ಲೇಟ್ ಎಂಟ್ರಿ. ಇಚ್ಛಾತೀನಿ. ಹಾಯ್ ಮನೆ ಪೂಜೆ ಮತ್ತೆ ಲೆಫ್ಟ್ ಹ್ಯಾಂಡ್ ಇದಲ್ಲ. ಮೇಲೆ ಲೆಫ್ಟ್ ಹ್ಯಾಂಡ್ ದಾಲ ಮಲ್ಪೆ. ರೌಡಿ ಶೀಟಾರ್ ಅಂಚಿನ ಏತಿ ಎತ್ತಿ ಮೂರ್ತಿ. ಅಜುಂಡು. ಪಪ್ಪ ಒಂಜಿ ಕೋಣಿ ಕೊರ್ಲೆಪ್ಪ. ಒಂಜಿ ಬೊಡ್ಚದ ಗೋಣಿಜ್ಜದೆ ಅರಿತ. ಅದು ದಾದ ಪೊಸತ್ತು ಡೈಲಾಗ್ ಈ ಸರ್ತಿದ. ಗೋಣಿ ಗೋಣಿ ಎಂಚ ನಿನ್ನ ಡೈಲಾಗ್ ದಾಲ ಉಂಡ. ತೋಲ ದಿಂಜಾವು ಪುಣ್ಯ. ಮಂಡಲ ಮಂಡಲ ದಕ್ಕನೇನ? ಕಾರ್ಲನಾ ಬಾವ? ಊರದಕ್ಕುನು ಕಾರ್ಲ ಅವು ಏರ್ನ ಕಚ್ಚಿಪು. ಎನ್ನತ್ತ ಮಾರ. ಏರ್ನವೇ ಎಪ್ಪುಕೆ ಇದು? ವೈಡ್ ಆಂಗಲ್ ಲವ್ ಮಾತಿದ್ದ. ಮಾಮಿ ಮಾಮಿ, ನಿಮ್ಮ ಕೂದಲಿನ ರಹಸ್ಯ? ಬೊಚ್ಚಿ ಬರುತ್ತೆ ನಿನ್ನ ಕೂದಲಿನ ರಹಸ್ಯ ಪಂತ ಮರ್ಯಾದಿದೆ ಇತ್ತೆ ಆಸೆ ಜನ ಪಿಕ್ಕಿ. ನಿಮ್ಮ ಕೂದಲಿನ ರಹಸ್ಯ ಕುತ್ತಡಿರ್ಬೋದು ಆಗ್ತಿಡಿನ ರಹಸ್ಯ ರೀತಿನ. ಹಾಗೆ ಸೋ ಕಾತನದ ತೂಕ ಅವಿ ಆನೆ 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 ಅವು ಮಾಸ ಮಲ್ಪೇರೆ ಮೇ ಕೊನಪಿನಿ ಪಂಡ ಪಾಪಡ ಮಾಮಡ ಅಂತ ಹೆಚ್ಚ ಏತುಂಡು. ಪಂಡ ಬಣ್ಣ ಆಯನೆ ಬನ್ ಆಯನೆ ಬನ್ಪೆ ಕುದರ್ಲ ಬನ್. ಏತುಂಡು ಬನ್ನಿ ಯಾವ. ಪುಂಡಿ ಹಿಡಿತನ ಗೊತ್ತೇ ಆಗ್ಬಿಡಿ ಮಾರ ದೇವರ ತೂಲೆ ಆಯನ ಏರ್ ಮಾತ ಉಲ್ಲಾರ ತೂಲೆ. ಕಾಲುವೆ ದಿಕ್ಕದ ಬುರಿ ಅಂದ್ ಇವೇ ಖಾಲಿ ಚಾಟ್ ಮಾಡ್ತಾರೆ ಅಂತ ರಜೆ ಮಲ್ಪನಿಗೆ ಮಾರ. ಮಾಮಿ ನೆಪ್ಪಿನ ಜಾಸ್ತಿ ಮಾಮಿ ಏನಾರ ಅನಿಸಿಕೆ? ಅದು ನಾನು 3 ಗಂಟೆ ಏನಾದ್ರು. ವಿವಸ್ ಅಡಿದರ ಓಡಿಗೆ ಬೇಲೆ ಅನ್ಪೇರೆ. ಮೊಲ್ಲ ಅದು ರೀಲ್ಸ್ ಎನ್ನ ಚಾನಲ್ ಬತ್ತಿನ ಪೋಂಡು ಇದನ್ನು ಓಲ ಆಯ್ತದು. ಇದು ತುವ ತುವ ಎನ್ನ ಎನ್ನ ನೀ ನೀ ಪರ್ತು. ಆಯ್ತು, ಫಿಲ್ಟರ್ ಮಾಡ್ದಿನ ಮೋನ್ ಉಂಡು ಇಂದುವೆ. ಏ ಸೋಪುಂಡವೇ. ನಿಂಗೆ ಏನ್ ಚಾಪುಂಡು ಕೋರಿ ತೊಲ್ಲರ? ಸೊಲ್ಲು ನ್ಯೂಟಿ ಕ್ಲೀನ್ ಅನ್ಪನಿ ಬೇರೆ. ಹಾಂ, ಚಮ್ಮಿನ ಬಿಡ್ತೀನಿ ಮಾರೆ ಪಾಪ ಚಮ್ಮಿ ಈ ಸರ್ತಿ ಒಂಚೂರು ತೋರಾಗ್ತದೆ ನಿಂಚಿದ್ರಿಗೆ. ಏನ್ ಸರ್ ಅಲ್ಲಿ ತೋರಾತೀನಿ ಬನ್ರಿ ಚಮ್ಮಿ ಇಂಚಿದ ಮೋನೆ ತೂಕ ಮೋನೆ ತೂಕ ಆಯ್ತು ಸರ್ ತೆಲಿಕೆ ತುಲಾಗೆ. ಲಾಸ್ಟ್ ಟೈಮ್ ಕೋರಿ ಕರೋ ನಮ್ಮ ಎಲ್ಲ ಡಿಪಾರ್ಟ್ಮೆಂಟ್ ಇತ್ತೇರಿ, ಈ ಸತಿ ಮುಗಿಯೋದು ಸೆಕ್ಕೆ ಒಟ್ಟು ಸುಂಡು. ನಾಗೇಶ್ ಅಣ್ಣನ ಚಹಾ ತೆಗೆದು ತೂಕ ಪರ್ಕ. ಕಜಿಪುದ ಡಿಪಾರ್ಟ್ಮೆಂಟ್ ಮಾಮುಗೆ. ಮಾಮ ಏತ್ ಕೆಜಿ ಉಂಡು ಕೋರಿ? 10 ಕೆಜಿದ. 3 10 5 15 5 5 ಆಜಿ. ಆಜಿ. ಈ ಸರ್ತಿ ಏನು ಮಗೋರಿ ಅದೇ ಜನ ಕೆ ಟಿ ಎಂ ತುಂಬುತ್ತೀರಿ. ಓ ಬರ್ತೀನಿ ಸೌಂಡೇ ಆ ಬುಲೇನೋ ದಾರು ಅಲ್ಲ ಬರಿಕ್ ಪೋಯರ. ಆಯ್ಸೋ ಓ ದೇವರೇ, ಇನ್ನು ಫೇಕ್ ಫೇಕ್ ಬೇಕ ಬಾರ್ದು ಅಂಟ ಎಲ್ಲ ಕಾತುಂತುಗ ಎಂಕ ಒಂದು ಕೆ ಟಿ ಎಮ್ ಎಂಕಿಂದು ಅವೆನ್ನ. ಅರ್ಶುನ ಅರ್ಶುನ ಬೇಕಿತ್ತು ಹೊಸ ಗಾಡಿ. ಇಷ್ಟ ಬರ್ತೀನಿ. నువ్వు ಶ್ರೀಯ ಶ್ರೀಯನ ಡ್ಯಾನ್ಸ್ ಕ್ಲಾಸ್ ಲಕ್ಕಿ ಡಿಪ್ ನೀರ್ದಲ್ಲಿ ಎಂಚ ಅಲ್ಲೇ ಎಂಚ ಸೇಲ್ ಮನೆ ಅಲ್ಲೇ ಕೇವಲ 100 ರೂಪಾಯಿ. 2 3 4 5. ಪಾರ್ಪುನು ಕೋರ್ಪಿನ ಪಾರ್ಪುನು ಕೋರ್ಪುನು ಅದೇ. 5 ಮಾಮ ಉತ್ತರ ಮಾಮ. ಕಜಿಪವನ್ನು ಬರ್ತದೆ. ಡೀಲ್ ಬಂದಿದ್ದು ಜೋಕ್ನ ಲೇಸ್ ಲಾಕ್ ಪೋಲೆಗೆ ಮೆಲ್ಲ ಪೋಲೆಗೆ. ಅಪ್ಪು ನಿಕ್ಲನ ಚಾಕ್ಲೇಟ್ ಮಾತ್ರ ಅಂಚನೆ ಉಂಡ ಅಲ್ಪ ಇತ್ತಿನ ಅವು ಲೇಸ್ ಮಾತ್ರ ಉಂಡೆ ಅಂಚನೆ ಐಟ್ ಏರ ಲಕ್ಕ ಒಂದು ಉಲ್ಲೇರು ಏರಪ್ಪ it ಲಕ್ಕ ಅವನು ಅಲ್ಲ ಅಲ್ಲ ಅಲ್ಲ. ಅವು ಯಾಕಂದ್ರೆ ಹಿಂದೆ ತಿನ್ನೋದಿತ್ತೇರು ನಮ್ಮ ಮಮ್ಮಿ ತಿನ್ನೋದಿತ್ತೇರು. ಅದು ಲೇಸ್ ಅದ್ದಪ್ಪು ಚಾಕ್ಲೇಟ್ ಮಾತಾ ಚಾಕ್ಲೇಟ್ ತಿನ್ನಡದಾ ಒಲ್ಚಿನ ಜನಕ್ಕುಲು ಮಾರೆ ಜೋಕ್ಲು ಕಾಡೆ ಮುಕ್ಕಳು ಸ್ಕೆಚ್ ಬಾರ್ದು ಬಾರ್ ತಿಂದಾರದು ರಜ್ಜಲ್ಲ. ಮೂರು ದಿಕ್ಕಿನ ಗುಪ್ಪು ಬಾರ. ಎಂಚಿನ ಕಾರ್ಮದ ಇದೆ. ಒಬ್ಬನ ಕಸ್ಟಮರ್ ಬರ್ತಿಲ್ಲ ರಸ್ತೆ ಕೊರ್ರೆ ತೂಪ. ಏನ ಏನು ರಸ್ತೆ ದೋಷ. ಅದು ಹೆಂಗ ಆತ ಕ್ಯಾಪ್ಚರ್ ಅದನ್ನ ರಸ್ತೆ ತೋಷ್ ಬೇರೆ ಈತ ಬನ್ನಿ ರಸ್ತೆ ತೋಷ್ ಬೇರೆ ಅಂತ ಆಯ ಪನ್ನಾಗ ಅಲ್ಪಡ್ದು ಬೈತೀನಿ ಅವು. ಅವೇ ಕಸ್ಟಮರ್ ಬಂದಾಗ ರಸ್ತೆ ತೋಷ್ ಬೇರೆ ಅಂದೇ ಬೈದೀನಿ. ಈ ಪನ್ನೋಡು ಕಸ್ಟಮರ್ ಬಂದಾಗ ಇತ್ತಿನ ಇಂಚ ತೋಷ್ ಬೇರೆ ಅದು ಅಲ್ಪಡ್ದು ಕ್ಯಾಪ್ಚರ್ ಅದನ್ನು ಇಪ್ಪ ನಾನು ಇಂಚ ಇಂಚ ಬೇಲೆ ಪೋಪಿನಿ ಅಂತ ಇತ್ತ ಕಸ್ಟಮರ್ ಬಂದಾಗ ಅವು ಇತ್ತಿನ. ಫಾರಂ ಸೆಂಟ್ರಲ್ ಬ್ರ್ಯಾಂಡೆಡ್ ಜಾಬ್ ಮಂತೊಂದಿಲ್ಲ. ಅಂಬಾಸಿಡರ್ ಅದು. ಬ್ರ್ಯಾಂಡ್ ಎಲನ್ಸೋಲಿ ನಿಕ್ಲೆಗ್ ಆಫರ್ಸ್ ಮಾತುಂಡು ಬೋಡಿತ್ನ ಬನ್ನಿ ಬೊಕ್ಕ ನಮ್ಮನಾಗ್ಲ ಫಾಸ್ಟ್ ಫುಡ್ ಬಿತ್ತು ಬಾಬು. ಅದೇ ನಿಕ್ಲ ನಿಕ್ಲಲ್ ಬರ್ತದ ಮತ್ತೆ. ನಿಕ್ಲಲ್ ಬರ್ತದ ಮತ್ತೆ. ಬೊಕ್ಕ ಆಫರ್ಸ್ ಮಾತುಂಡು ಕೆಲವು ಫ್ಲಾಟ್ ಆಫರ್ಸ್ ಉಂಟು. ಆಫರ್ಸ್ ಪೂರ ಅದ್ ನಿಕ್ಲೆ 1900. ಕೆಲವು ಕಸ್ಟಮರ್ ಅಂಚ ಪನ್ನಾಲಿ. ಸೊ ತೂಲೆ ನಮ್ಮ ಬ್ಲಾಗ್ ನನ್ನ ಎನ್ನ ಪಪ್ಪ ನಮ್ಮ ಪಪ್ಪ ಎನ್ನ ಪಪ್ಪ ತುಲೆ ಬೊಂದ ಕೆತ್ತೊಂದುಲೇರು ಬೊಕ ನಮತ್ತೆ ಚಿಕ್ಕಲ ಕೆತ್ತೊಂದುಲೇರು. ಕಡೆಗೆ ಎಂಚಿನ ಈ ದಾರ ಪನ್ಪರ ಅಮ್ಮ ತುಲೆ ದಾರ ಪದಂ ಪೋಂದುಲೇರು. ಇದೆ ತುಲ ಇದೆ ತುಲೆ ಗಾಯ್ಸ್. ಸೊ ನಮ್ಮ ಲಿಶಿಕೋಲಲ್ಲಿ ಬೊಕ್ಕ ಇನ್ನು ಸಾತು ಮಾಮಲ ಬೈದೆ ಪುಷ್ಪ ತುಲೆ. ಸೊ ತುಲೆ ರಜನ್ನ ಮೊಬೈಲ್ ಉಲೈ ಉಲ್ಲೇರು ಭೂಮಿ ತುಲೆ ಇದ್ದೇರು. ಸದ್ದುಲೆ ಏರ ಬತ್ತೆ ಅಂದೆ ಬಲ್ಲೆ ಪೋದು ತೂಕ ಏರ ಬತ್ತೆ ತೂಕ. ಓ ಮುನ್ನ ಮಾಮನಕುಲು, ಮುನ್ನ ಮಾಮನಕುಲು ಬತ್ತೆ. ಸಾಕು ಮಾಮನ ಬೈಕ್ ತುಲೆ ಎಂಚ ಬರ್ಪುನು ತುಲೆ. ಸೂಪರ್ ಬೈಕ್ ಅವೇ. ಸೊ ತುಲೆ ಪಪ್ಪ ಬನ್ನಿ, ಹೆಂಗೆ ವಿಡಿಯೋ ಮಾಡ್ತಾರೆ. ಅಂದ ಕ್ಯೂಟ್ the cute the dress. So ಅಲ್ಲ ಅಲ್ಲ ಹಲೋ ಕಿಟೀಸ್ the sticker. So ಇದೆ ತುಲೆ. ಸೊ ತುಲೆ ಎಂದ ನಾಯಿ ಉಂಡು. ಸೊ ರಿಷಿಕ ನಿನ್ನ ತಾಗಿನ ಕಶ್ಬಲ. ಸೊ ತುಲೆ ಪಾಪಲೆ ತಾಗಿನಿ, ಚಾ ತಾಗಿನಿ, ಚಾರ್ ದಿ ತಾಗೆ. ಅಲೆ ಗಲೆ ಕೆಂಪು ಕೆಂಪು. ಸೊ ತುಲೆ ಫ್ಯಾಷನ್ ಮಾಡ್ತೀನಿ. ಎರಡನೇ ಫಲಂದು ಒಂಜೆ ಬೇಲೆ ವರ್ಷದೊರ. ಬೇಗ ದಿದಿ. ದಾಯ ಪಂಡ ನುಪ್ಪು ಈತ್ ಮಲ್ಲ ಕರಟ ಎಂಕ್ಲ ಏರೆಲ್ಲ ತೋಡೆರ ಆಪುಜಿ ಎತ್ತಾರಡು ಇಂದ ಅರೆ ತುಲೆಗೆ ತುದ್ದೊಲ್ಲೆ ಅಮ್ಮನ ತುಲೆ ಅಮ್ಮ ಅರ್ನ ಪುಗ್ಗೆಲ್ಲಿರ್ತಿರ್ತುಲ್ಲೇರು ಅಮ್ಮ ಬೇಕಾದ್ರೆ ಪೂರ ಕಾಪುಗ ಬಾತೀರು ಅಮ್ಮನ ಕು ಅಮ್ಮನ ಕೂಲಿ ದೆತ್ತು ಕೇರಳ ತೂತಿದ್ದೀರದ ಅವು ಕೂಲಿ ಪೋತಿನತ್ತು ಅಮ್ಮನೇ ಇದ್ದೀನಿ. ಡಾಕ್ಟರ್ ಬಂದೇರಿಗೆ ಕೂಲಿ ಬೇನೆ ಪೋಡಂಡ ಅದೇ ಪೋಡೊಂದು ಐಕಾರು ಕೂಲಿ ದೆತ್ತೀರು. ಓಕೆ, ಗೊತ್ತಾಗ್ತದೆ ಸಬ್ಸ್ಕ್ರೈಬರ್ ನಕ್ಲಿ ಪ್ರ ಕೂಲ್ದೆ ಇದ್ದಾರೆ ಮೆನ್ಸಿಲ್ಲ ಏರೈತೆ ಬೇನೆ ಮನ್ಪಡಿ ಎಂಕಲ ಮಾತಿಗಿಪ್ಪ. ಅವತ್ತಲ್ಲಿ ವಿಮಾನ ತಗೊಂಡಲೆ. ಎಲ್ಲಿ ಬಾಲ ವಿಮಾನ ತೂಪಿನಿ. ಎಂಚಿನ ಎಂಕದಲ್ಲ ತೋಜಿ. ಅಂಚ ಮಂಡ ಎಂಚ ಅವೆಂಚ. ಎಜ್ಜೆ ಆಮೇಲೆ ತಿರುಗುನು ಟರ್ನ್ ಆಪಿನ ಆಮೇಲೆ ಎಂಚ. ಸಾದಿ ತತ್ತಡಿಗೆ. ಸಾದಿ ತಾತನ ಅಲ್ಲದೆ. ಆಕಾಶ ಬುಡ್ಲ ಭೂಮಿದಾಲ ಭೂಮಿದ ಮನೆಂಚಾಲ ಮನೆಂಚ ಬುಡ್ಲ ಈ ಸುತ್ತೇಡಾಲ ನಾಡಿಯಾಲ ಪ್ರತಿಪೂರ್ಣ ವರ್ಷ ಆದಂತರ ಮಂಜುರಾಜ್ ಸರ್ವೇಡಾಲ ಕಬಡ್ಡಿ ಸುತ್ತೆ ಮಂಜುರಾಜ್ ಸರ್ವೇಡಾಲ ಕಬಡ್ಡಿ ಮಂಜುರಾಜ್ ಸರ್ವೇಡಾಲ. ಸೊ ಇನ್ನು ಶ್ರೀಯಾ ಬೊಕ್ಕ ಲಿಸಿಗ್ ಈಚಿಕ್ಕುಗು ಅಲ್ಲ ಅಲ್ಲ ಕುಜಲ ಕಟ್ಟಿ. ಮಂಗಲ ಕದೋಜ. ಸೂಪರ್ ಯಾ, ಸೂಪರ್ ಡೋಪ, ಸೂಪರ್ ಡೂಪರ್. ಇದು ಪೊಲದಿನಿ Pinku tailor, Pinku ladies and kids tailor. ಆಗಲಿ ಎರಡು ಜನ ಒಟ್ಟಿಗೆ ಅಂತ. ಸೂಪರ್. ಕಾಂಟ್ಯಾಕ್ಟ್ ನಂಬರ್ ಪಡ್ಲೆ ಪಿಂಕಿನ ಬೋರ್ಡ್ ಹತ್ತಿನ. ಪ್ರಮೋಷನ್. ಅಂದು ಮಾರ ಎಂಗ್ಲ ಚಾನಲ್ ಎಂಗ್ಲನೆ ಪ್ರಮೋಷನಲ್ ವಿಡಿಯೋ ಬಾಬು ನೀನು ಇಂಚ ತಿರ್ಗಡ ಬೊಕ್ಕ ಹೇರ್ ಸ್ಟೈಲ್ ಶೋಕ್ ಅಬ್ಜಿ ಆ ನಮ್ಮ ಜಿಲ್ಲೆ. ಓ ಓ. ಅಲ್ಲ, ಪಂಚರ್ದ ಅಂಗಡಿ ಉಂಟು, ಪಂಚರ್ ಮಾಡ. ಓಲ. ಪನ್ಯ ಮಂಚಿ ಇದು ಮೋನೆ ಕ್ಯಾಮರಾ. ಮೋನೆ ಕ್ಯಾಮರಾ ಕೊಡು ಮೆಲ್ಲ ಬಾ. ಮೆಲ್ಲ ಮಾತ್ರ ಬನ್. ಮತ್ತೆ ಆಯಲ್ಲ ಮೋನೆ ಕೊಡು. ಗೊತ್ತು ಕೇನಾಡತ್ತೆ ಪಂಚನ ಜನ ಗೊತ್ತಾವಡ. ಯಾರ್ದ ఒక పంಚರ್ ಹೂವು ಅప్పుడు. ಓಲು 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 ಓಲು. ಪಂಚರ್ ಎಂಗಿಲ್ಲ ಮಾಡು ಎಂಕಲ ಅಂಗಡಿ ನಿಯರ್ ಬೈ ತೊಕೊಟ್ಟು ಅವಳು ನಿಕುಲು ಓಲಂಡ ಪಂಚರ್ ಅಣ್ಣ ಕಾಲ್ ಹಾಕಣ ಎಂಕುಲು ಅಡೆಗೆ ಬತ್ತು ಪಂಚರ್ ಪಾಡ್ಕೊ. ಅಲ್ಲ, ನಿನ್ನ ನಂಬರ್ ಬಂಡ. ನಂಬರ್ ಯಾರು ಪಾಡುವರು ಬೊಕ್ಕ ಮಿತ್ತಿರಿ. ಓಲು ಬಿದ್ದು. ಹತ್ತು ಮಾರೆ ಎಂಕ್ಲೆ ಬೋಡತ್ತ ಮಾರೆ. ನಾನು ತಕ್ಕೊಡ್ದಾಗಲು ತೂಪುಜಾರ ತಕ್ಕೊಡ್ದಾಗ್ಲಿ ಕಾಪುಜ. ಅದು ಪಂಚರ್ ಎಂಕುಲು ತೊಕೊಡ್ದಾಗ್ಲಿ ಒಲ್ಪ ದಾಗ್ಲಿಲ್ಲ. ಪಂಚರ್ ಮಲ್ತಲ್ಲ ಪಂಚರ್ ಮಾಡುವ. ನಿನ್ನ ಎನ್ನ ನಂಬರ್? ಎನ್ನ ಡ್ರೆಸ್ ಎಂಚಾದನು ಪಲ್ಲೆ. ಎನ್ನ ಮಮ್ಮಿ ಪೊಲ್ದಿನಿ ನಿಕ್ಲಿಕ್ ಮಿನಿ ಡ್ರೆಸ್ ಪೊಲೆ ಇತ್ತಂದ. ಆಕಾಶ್ ಸೆಕೆಂಡ್ ಕ್ಲಾಸ್ ಬಲೆ ಆಯ್ತು. ನಮ್ಮನ ಐನದ ಇಲ್ಲಿ ತಿರ್ತದ ಬತ್ತನ ನಮಕ್ ಮೂಜಿನದ ಇಲ್ಲಿ. ಸೊ ಎಂಕಿತ್ತೆ ಗೊಬ್ಬರ. ಬಾಯ್ ಬಾಯ್. ಲೇಸ್ ಕಂದಿತ್ತು ಈ ರಡ್ಡು ಜನದ ಅವಸ್ಥೆ ತುಂಡ ಜೋಕುಲು ಪಾಪ ಅಲ್ಪ ಹಾಕೋಣ ಲೇಸ್. ಇವೇ ಮೇಯ್ನ್. ಜಿಜ್ಜಿ ಜಿಜ್ಜಿಗೆ ಬರೋದನ್ನು ಸರಿ ಗೊತ್ತಾ? ಕೈ ಮುಗಿನಾಗೆ ಅಮ್ಮ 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 ಅಮ್ಮ. ಅಮ್ಮ ಕೈ ಮುಗಿನಾಗಮ್ಮ. ಬಲಸ್ತು ಕೈ ಮುಗಿನ ನನಗೆ. ಮಾಮ ಮಾಮ ಬರಡು, ಮಾಮನ ಮೊಬೈಲ್ ದೆಪ್ಪುಗ. ಮಮ್ಮಿನ ಮೊಬೈಲ್ ಮಮ್ಮಿ ಕೇನಿಗೆ. ಗಾಯ್ಸ್, ಇಲ್ಲಿ ಭರತ್ ಮೊಂಡುಡಿಲ್ಲೇರು ಇಂದು ಪೂರಕ್ಲೆಡ್ಡೆ. ಎಂಚ ಫೀಲ್ ಅವನೊಂದು? ಎಂಚ ಅವನೊಂದು? ತಂಪು ತಂಪು ಸೆಕೆ ಆತ. ಅರೆ, ತಂಪು ತಂಪು ಆಪುನಿಗೆ ತುಲೆ ಯಾರು ಪನ್ಪುನು ಶೆಕೆಕ್. ಆ್ಯಕ್ಚುಲಿ ಭರತ್ ರೆಕಮೆಂಡ್ ಮನ್ಪುನೆ ನಿಜ. ಅಡಿಟ್ ಒಂಜಿ ಫ್ಯಾನ್ ತಿತ್ತಡ ಬಾರಿ ಖುಷಿ ಆಯ್ತು. ದಾದ ಲೇಸ್ ನಾ ಉಂಡ. ಅಗೆಲ್ದ ಮತ ಆಂಡ್ ನನ್ನ ಇಲ್ಲ ಬಿದಾಟಿ ಮಾತ ಪಿದಾಟಿಯರು ಮಂತಂಡಲ್ಲ ರಜೆಲ ಇಜ್ಜಿ. ಸೊ ಇಂಥ ವೀಡಿಯೋ ನೀಡಕ್ಕೆ ಎಂಡ್ ಮಲ್ತೊಂದಲ್ಲ. ಎದಕ್ಕೆ ಮತ್ತೆ ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಮತ್ತು ಅಂಚನೆ ಕಮೆಂಟ್ಲ ಮಲ್ಪಲೆ. ಸೊ ಸಬ್ಸ್ಕ್ರೈಬ್ ಆವೊಂದಿನಕುಲು ಸಬ್ಸ್ಕ್ರೈಬ್ ಆಂಡ ಆಪಿನ ಆಂಡ ಆವೊಲಿ. ಸೊ ಇಂಥ ವೀಡಿಯೋನು ಬೇಗ ಕ್ಲೋಸ್ ಮಲ್ತೊಂದಲ್ಲ. ನೆಕ್ಸ್ಟ್ ವೀಡಿಯೋ ತಿಕ್ಕ ಅಡಿಮಟ್ಟ take care, bye bye, see ya.